ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ಕಾರ, ಯಾನ ದೀಕ್ಷಾ ಬಂಗೇರ. ಆಸ್ತ್ರಾ ಗ್ರೂಪ್ ಪ್ರೆಸೆಂಟ್ಸ್ ಮಕ್ಕರೆ ಮಕ್ಕರ್ ಸೀಸನ್ 2ಗೂ ಸ್ವಾಗತ ಸುಸ್ವಾಗತ. Powered by BDG enterprises, LED zone, co powered by the ocean pearl, Volkswagen ಬೊಕ್ಕ ಡಿಜಿಟಲ್ ಪ್ಲಾನೆಟ್. ನಿಕ್ಕುಲು ನುಡಿನ ಮನಕೇಂದುಪ್ಪರು ಕುಡಿನ ಮನಕೇಂದರ ನಿಕ್ಲೇನು ಕುಡಿನ ಮನದ ಕಾನ್ಸೆಪ್ಟ್ದ ಮೂಲಕ ತೆಲಿಪಾಯರ್ಗ್ ಬರೋಂದುಲ್ಲೇರು ಹರಿಣಿ ತಂಡದ ಕಲಾವಿದರು. So let's welcome Harini team on stage. Sex phone ಬಂದನ್ಲೆ. O sex phone ಬಂದನ್ಲೆ. ಅನ್ನ ಸೆಕ್ಸ್ ಫೋನ್ ಅತ್ತನ್ನ, saxophone. Sax phone ಬಂದನ್ಲೆ ಬೇರೆ. ಬೇರೆ ಬೇರೆ. ವಾಡೆ ನಲಿಪುಣಿ ಬೋಡೆ ಬಾವ ಬಂದರು, ಒಂದು ಮೂರು ಬಾವ ಹೋದರು. ಈ ಕೊಂಚ ನಲಿಪುಂತುಲಿ. ಪೊಂಜೋನ ಕಂಡನೆ ತೀರ್ಬೋತು ಮರೆ, ಪೊಂಜೋ ಜಾಲಿ ಡುಂಡು. ಅವಡೆ. ಹಾಂ. ರೆಡ್ ಪತ್ರೆ ಪತ್ರೆ. ಈರ್ಪಲ್ಲೆ. ಅತ್ತೆ ಈರ್ಪಲ್ಲೆ. ಅದು ಈರ್ಪಲ್ಲೆ. ಅತ್ತೆ ಈರ್ಪಲ್ಲೆ. ಈರ್ಪಲ್ಲೆ. ಅತ್ತೆ ಈರ್ ಹಿರಿಯಾರು ಈರ್ಪನಡು. ಹಾಂ ಹಾಂ ಹಾಂ, ಏನಿದೆ, ಸರಿ ಬನ್ನಿ. ಅಣ್ಣ ನಡೆದು ಆನೆ ಬಂತು ಆಯ್ತಾ? ಸರಿ, ಗೊತ್ತಾಗದೆ. ಹಾಂ, ಗೊತ್ತೇ. ಅಣ್ಣ ಓನ್ ಕಮ್ಮಿಂದ ಪಾಂಡ ಇಂಚೇನೆ ಅವು ಶ್ಯಾ. Happy birthday to you, happy birthday to you, happy birthday. ಹೇ, ಹೆಚ್ಚಿ ಕರ್ಮ ಮಾರ. ಹಾ ಪೊಂಜೋಣ ಕಂದನ್ ಸೈದಿನಿ. ಹಾ ಪೊಂಜೋ ಅಲ್ಲೇ ಹ್ಯಾಪಿ ಬರ್ಡೇಗೆ. ಸತ್ಯ ಬಾರಂತಿ. ಅದಕ್ಕೆ ಬರ್ತಂಗ ಪೊಂಜೋ ಜಾಲಿ. ಪೊಂಜೋ ಸಾಮೂಂಡ ಮಾರೆ, ಪೆಟ್ಟು ಕಮ್ಮಿ ಆಗ್ತದ ಮಾರೆ. ಅತ್ತ ಕನ್ನಡಿಯರು ಇರ್ನಣ. ಇಂಕೆ ನೆನ್ನ ಕಂಡೆ ನಿಂಚಾಪ್ ನೆನ್ನ ಬಡಿದ್ಯಾತ. ಕಣ್ಣನ್ ಸೈದಿನ ಆ ಪೊಂಜೋಣ. ಹಾ, ಅಣ್ಣ. ಈರ್ ಬತ್ತಲೆ, ಈರ್ ಬತ್ತಲೆ. ಕಡ್ಡಿಯೊಂಡು. ಕಡ್ಡಿಲ್ಯಾಂಡು ಅತ್ತು. ಹರಿವಂದಲೆ. ಅಕ್ಕ ಅಂಗಡಿಗೆ ದೂರ ಪಾರಂಡು ಕಟ್ಟಿಪುನ್ ರಟ್ಟೆ ದಾಯ್ ಪತ್ತೊಂದು ಕೊಬ್ಬ ಅವನು ರ ಬತ್ತಲೆ. ಸ್ವಾಮಿ, ಎನ್ನ ಕಣ್ಣನಿಗೆ ಶಾಂತಿ ತಿಕ್ಕಡು. ಇರ್ನ ಕಂಡನಿಗೆ ಶಾಂತಿ ತಿಕ್ಕು. ಹಾ, ಇರೇಗ್ ಏರ್ ತಿಕ್ಕುವೇರು? ಏರಲ್ಲ ತಿಕ್ಕುವೇರು. ಕಣ್ಣನೆ ಸೈಯರ್ಂದೇ ಕಾತೊಂತಿನ ಕೊಂಜು ಅಲೆ ಸಿಕ್ಕಿನ. ಎಂಚಿನ ಅವು area board print ಬಂದಿನಿ. ಅವು ನಿಜವಾದ ಯಾರು ಬಂದಿಂದ ದಾದ. ನುಡಿ ನಾಮ ನಾನು ಆಯ್ ಕುಡಿ ನಾಮ ನಾನು ಬರ್ತೀನಿ. ಎಂಚಿನ ಅವಸ್ಥೆ ಬಾರ ಶಬೋ ದೇವರೇ. ತಾನೆ. ಅವು ದಾದ ಬಂತೀನಿ ನಾನು. ದಾದ? ಮುರಳಿ ಬಾರದ ಊರಿಗೆ ಬರ್ತೀನಿ ಏರಿಯಾವು. ಮುರಳಿ ಬಾರದು. ಅವು ನಿಜವಾದ ಮುರಳಿ ಬಾರದ ಊರಿಗೆ ಅತ್ತು. ಮಗ. ಮರೋಳಿ ಬಾರದ ಊರಿಗೆ, ಮರೋಳಿ. ಮರೋಳಿ ಹೊಲ್ತ ಪಟಿಲ್ದಾನ ತಿನ್ನೇ ಮರಳಿ ಬಾರದ ಊರಿಗೆ ಪಯಣ. ಆತಲ ಗೊತ್ತು ಜೀವನ ಅನಕ್ಷರತೆ ಒಂಚೂರು ಕಲ್ಪೊಡಿ, ಒಂಚೂರು ವಿದ್ಯೆ ವಿದ್ಯೆ ಬೋಡಿ. ನನ್ನೇ ಓಕೆ ಎನ್ನ ತತ್ತು ನಾವು ಅಲ್ಲಿ ಎಂತ ಕ್ಲಾಸ್ ಬರ್ತಾರೆ, ಅಲ್ಲಿ ಎಂತ ಕ್ಲಾಸ್ ಬರ್ತಾರೆ? ರಡ್ನೆ. ಎನ್ನ ಅಮ್ಮೇರ ಇನ್ನಿ ಅಪ್ಪೋ ಅವು ಹೇಳಿ ಬರಬದೀನಿ. ಎಂಜಿನ? ಮತ್ತೆ ಹುಟ್ಟಿ ಬರಬೇಡ. ಅವಿಜ್ಞಾನ ಬರಬಾದಿನಿ. ಹೌದಾ? ಹೌದಾ, ಬರಬದೀನಿ. ಆ ಜನಕ್ಕೆ ಇಡೀ ಊರು ಇಡೀಕ ಸಾಲಯೇ. ಹಾ. ಓ ಜಿನ್ನೆರೆ. ತಿನ್ನರೆ. ಜಿನ್ನೇರು. ಅವಿರ್ನ ಪುದರ್ ಜಿನ್ನ ಪಣ್ಣಾತ. ಹಾ. ಶಾರ್ಟ್ ಅದು ಜಿನ್ನ. ಮರ್ಯಾದೆ. ಆ, ಜಿನ್ನ. ಅವು ಪನ್ಲೆಕ ಬೊಗ್ರೆ ಅವು. ಏರ್ ಬೊಗ್ರೆ ಏರ್? ಈರ್ ಬೊಗ್ರೆ. ಯಾನ್ ಬೊಗ್ರೆ ಅತ್ತು. ಮಗ. ಯಾನ್ ದೋಗ್ರೆ. ಓಂಜಿ ಗ್ರೇ ಉಂಡತ್ತೆ ಉಪ್ಪಣ. ಆ, ಆ, ಗ್ರೇ ಉಂಡು. ಹೌದಾದ ವಿಷಯ ಪಂಡ ಆ ಜನ ಕೂರಿಡೀಕ ಸಾಲೆ. ಅಂದ. ಈ ಸಾಲದಕ್ಲು ಮತ್ತೆ ಇಲ್ಲ ನಾಡೊಂದು ಬದ್ನಾಗುಣತೆ ಈ ಜನ ತೆಂಗುದು ಕುಳ್ಳುನು. ಅಂದ ಓ ತೆಗೆದುಕೊಂಡು. ಎನ್ನ ಬೆರೀತ ಬಿರೌಡು. ಆತಲ ಜಾಗುಂಡ. ಅವು ಗೋಲ್ದ ಬರ್ತಾತು ಜಾಗುಂಡು. ದೆಂಗದ ಕುಲ್ದೆಂಡ ಬನ್ಪುನು ಯಾನ್ ಇಜ್ಜಿ ಬನ್, ಯಾನ್ ಇಜ್ಜಿ ಬನ್. ಅಂದ. ಯಾಮಕ ಬೋದು ಬನ್ಪುನು ಅಣ್ಣ ಆರಿಜ್ಜರ ಅಣ್ಣ ಇನ್ನೇನು ಆತುರ್ತು ನಾಲ್ಕು ಎಂಡಕ್ಕೆ ಎಂದು ಪೋಪುನಿ ಆರಿಜ್ಜರ ಅಣ್ಣ ಇಂಟ್ರೆಸ್ಟ್ ಕೊಡ್ಲೆ. ಇದು ಇಂಟ್ರೆಸ್ಟ್ ಕೊರಂತಾರ? ಯಾನು ಓಡೆ ಕೊರ್ಪುನು ಕಂಡನಿ ಉಲ್ಲೇರತ್ತ. ಆಹಾ, ಕಂಡನಿ ಪುನಃ ಇಂಟ್ರೆಸ್ಟ್ ಕೊರ್ರೆ ಆಪ್ ಜೊತ. ಅಪ್ಪ ಪಂಡ ಆರು ಉಲ್ಲೇರತ್ತ ಜೀವೋಡು ಯಾನ್ ಬೇಲೆ ಪೋಪು ಜತ ಕಾಸಿ ಜತ. ಅಂಚ ಆರು ಬೇರೆ ಪುರ ಈ ಬೊಂಜೆ ಓಡೆ. ಅಂದಂದ. ಅವರಪ್ಪಡೆ. ನಮ್ಮ ಗ್ರೈಂಡರ್ನ ತಿರ್ಗಾಡ ಜಾಗ್ರತೆ. ಇನ್ನೊಂಜಿ 5,000 ರೂಪಾಯಿ ಅವಡು ಆ ಜನ ಮರ್ಯಾದೆ ಕೊರ್ರೆ ಬನ್ನಿ. ಯಾನ? ಹಾ, ಹೋಗಿನ ಕೊರಡು ಬೊಕ ನಾನೇರು. ದಾದ ಪಾತರು ಅರೆ ಯಾರ ಜೀವಿತ ಪೊಂಡು ಎನ್ನ ಕಾಸು ಕೇಳುವರತ್ತ. ಈ ಕೊಂಚ ಬೇತಲ್ಲ ಮಾರ, ಮರ್ಯಾದೆ ಕಾಸು ಕೊರಿಯಾರು ಕೊರಿಯಾರು, ಎನ್ನ ಎನ್ನ ಕಾಸು ಹೋಗಿನ ಅವ್ಲಾರು ಕಡಿಜಿನಲ್ಲ. ಆ ನಾ ನಾ ನಾನು ಬುಡ್ಕ ಬುಡ್ಕ ಅವ್ ಕಾಸು ಏಪಲ ಕೊರೋಲಿ ಇತ್ತೆ ಪನೋನ್ಗ ಅರ್ನ ಬಗ್ಗೆ ರಡ್ಡು ಪಾತೇರ ಜಿನ್ನೇರ್ ಪನೋಡು. How ಯಾನ್ ನನ್ನ ಸುರೋನ್. ಅಜಿನ್ನು ಸುರು. ಹೊಲಕ್ಕಿನ ಬುಧರ್ದಿ. ಅವಂತಿಕಾ. ಏನದಿಕ? ಅವಂತಿಕಾ. They Avantika. Avantika. ಹಾ, ಪುದರ್ ಅದ ಪುದರ್ ದೀತಿನಗಲಿಗೆ ಆ ಕೊಡು ಮಾತ್ರ. ಅವಂತಿಕ ಅವಂತಿಕೆರೆ ಅಂಚೆನೆ ಒಬ್ರೆ. ದೋಗ್ರೆ. ದೋಗ್ರೆ. ಹಾ. ಸೇರ್ದಿನ ಬಿನ್ನೆರೆ ಕಕ್ಕೆರೆ. ಪೋಲಿ ಮುಂದೆ ಮೂಲೇಸಿಗೆ ಅನ್ಪಚ್ಚಿ ಪಿತೆ ಪೋದು ಕಕ್ಲಿ. ಕಕ್ಕೆರೆ ಮಾಡ್ಬಿಟ್ಟು ಬಂದತ್ತೇನು? ಬಕ. ಅವ್ಳು ಬಿದಾಯ ಕಕ್ಕೆ ಕೆಲವನ್ನ ಕೇಂಜ ಯಾರು ಐಕ್ ಮರ್ಯಾದೆ ಕೊಡಲೇ ಕಕ್ಕೆರೆ ಅಂತ. ಆಹಾ, ಕಕ್ಕೆಗೆ ಮರ್ಯಾದೆ ಕೊಡ್ತು ಕಕ್ಕೆರೆ. ನಾಯಿಗೆ ಮರ್ಯಾದೆ ಮರ್ಯಾದೆ ಕೊಡ್ತಾರ ನಾಯರೆ, ಪುಚ್ಚೆಗೆ ಪುಚ್ಚೆರೆ. ಪುಚ್ಚೆರೆ. ಅದು ಏರು ಬೈದಿ ನಾವು. ಏರ್ ಬೈದಿನಿ? ಬೇರೆ ಬೈದಿ. ಅಂತ. ಇತ್ತೆ ಬೈದಿ ಎದ್ದ. ಲ ಲ ಲ ಲ ಲ. ಅಲ್ಲ, ಕಕ್ಕೆ ತಲೆ ಕುಂತುಲಾಗೆ. ಖುಷಿ ಆಯ್ತು. ಅಂದ ಅಂದಿಗೆ. ಅಂದ. ಏಮೈದಿನಾ ಅಂದ್ ಬಕ್ಕ ಪಂಡಿದ್ಯಾನೆ. ಎಂತ ಬಾರಿ ಇಂಟ್ರೆಸ್ಟ್ ಎನ್ನ ಸಾವಿರ್ನ ಅವಳು ಉಂಗೆಲ್ ಮೀನ್ ರಾಸಿ ಬಾರ್ದೇರಿ ಐಕ ಕಕ್ಕೆ ಕುಟ್ಟೊಂದು ಮಾರೆ ಸಾ ಇತ್ತು ಬಾಯರೆ ಅಪ್ಪಂಜಿ ಲಲೆಲೆಲೆಲೆ ಸಾವ ಈರ್ ಪಲ್ಲೆ ತುಂಬುದಲ್ಲ ನೀರು. ಈ ಮಿಲ್ಕರ್ ದಯ ಬೈದಿನಿ ನಾನು ಪಾಸ್ ಆಪಣ್ಣ ಅವಡೊಂದು ಇನಿ ಸೂರ್ಯಕುಮಾರ್ ಸುಕುಮಾರರು ನಮ್ಮೊಟ್ಟಿಗೆ ಇದ್ದಿ ನಮ್ಮನ್ನು ಮಾತೆಲ್ಲ ಬುಡಿದು ಪೋತೀರಿ ಒಡೆಯರ್ ನಮ್ಮನೆ ಪೋತಾರ ಗೊತ್ತು. ಇತ್ತೆ ಪೆದಮ್ಮಾರೆ. ಅತ್ತು ಇನಿ ಕನಗ ಮುರಣಿ ಆಯ್ನ ಮುರಣಿ ಆಯ್ನ. ಮರತನ. ಮುರಣಿ ಆಯ್ನ. ಮರತ್ತನ ಮಾರೆ. ಮುರಣಿ ಆಯ್ನ ಸಾಮಾನ್ ಅಪಘಾತಡು. ಎಚ್ಚಿರೇ ಸಾಮಾನ ಅಪಘಾತ ಹತ್ತು ಮಾರೆ, ವಿಮಾನ ಅಪಘಾತ. ವಿಮಾನ ಅಪಘಾತಡು ಒಂದು ನಿಮಿಷ ಒಂದು ಚಾವುಡಿ ಸಕ್ಕರೆ ಓ ಒಂದು ಸಾಮಾನ ಚಿಟ್ಟಿ. ಮತ್ತೆ ಸಮಂಜ ಮಾರೆ. ಮುರಣಿ ಆಯ್ನ ವಿಮಾನ ಅಪಘಾತಡು ರೋಸ್ಟ್ ಆತೇರ್ ಕರಂಚಿದ್. ಎಂಚಿನ ರೋಸ್ಟ್ ಆತೀನಿ ಮಸಾಲ ದೋಸೆ ನಾರು. ಅಂಚಾತಾವು ಕರಂಚಿತ್ ಬಸ್ ಪಾದು ಹೋಗ್ತೀರಿ ಅಣ್ಣ ಸೂರ್ಯಕುಮಾರ್ ಸುಕುಮಾರರು ಅಣ್ಣ ಸೂರ್ಯಕುಮಾರ್ ಸುಕುಮಾರರು ಒಂಜಿ ಧೀಮಂತ ವ್ಯಕ್ತಿ ಯಾರು ಅರೆ ಓಡಬಿಟ್ಟ ಉಪಕಾರ ಬಂದೇರು ಬಣ್ಣ ಒಂಜಿ ಪುಳ ಕಾಪಿನಾತ್ ಕನಕ ಹೊರಿದ್ರಿ ಒಂಜಿ ಪುಳ ಕಾಪಿನಾತ್. ಉನ್ನ ಫಂಡ್ ನೆನನ್ ತೋಚ್ಪಂಡ ಜಾಗ್ರತೆ. ನನ್ನಲ್ಲ ಒಂಜಿ ಪುನ ಕಾಪಿನಾತ್ ಕನಕ ಹೊರಿಪದೇರು ಹಂಚಿನ ಒಂಜಿ ಧೀಮಂತ. ಐದು ರೇಟ್ ರೊಮ್ಯಾನ್ಸ್. కొంచెం ಗಡಿ ಗಡಿ ಕೈ ಬತ್ತು ಪಂಡ್ರೆ ತಪ್ಪು ನಾವು ಅಂಚ ಸೂರ್ಯಕುಮಾರ್ ಸುಕುಮಾರರು ಒಂಜಿ ಧೀಮಂತ ವ್ಯಕ್ತಿ ವಿಮಾನ ಅಪಘಾತವನ್ನ ನೆನಪಾಂಡು ಯಾನು ವಿಮಾನ ಅಂತ ಹೋಗ್ಜತ. ಇರಡ ಅತಿ ಯೋಗ್ಯತೆ ಇಜ್ಜಿ. ಯಾ ಯೋಗ್ಯತೆ ಮುರಣೆ ಪೋಯೆ ವಿಮಾನ ಗೊತ್ತಾನೆ ವಿಮಾನ ಪೋನಾಗ ಆ ಎಂಗ್ಲ ಪೈಲಟ್ ಆಗಿ ಗುರ್ತದೆ ವಿಂಡೋಮ್ ನಮಗೆ ರೋಬರ್ಟ್ ರೋಬರ್ಟ್ ವಿಂಡೋಮ್ ನಮಗೆ ಪೈಲಟ್. ಪೈಲಟ್ ಆಗಿ ಗುರ್ತದೆ ನಾನು ಪೋನಾಗ ಹೆಂಗ್ ಬಾರಿ ಪೋಡಿ ಪೋಡಿದು ಕುಂದಿನಿ ಗೊತ್ತಾನೆ ವಿಮಾನ ಕುಲ್ಲಿ ಒಕ್ಕ ರಪ್ಪ ಪೋಡಿಗೆ ದಯ ಬಂದು ಗೊತ್ತಾನೆ ದುಡುಕ್ಕ ಅಂದ. ಹಂಸು ಹಂಸಿ ದುಡುಕ್ಕ ಒಕ್ಕ ಪೋಯ್ಜು ಗೊತ್ತಾನೆ ಪೋಡಿಗೆ ಅಸ್ಕದ ಪೋಯ ಒಕ್ಯಾನ ಬೇಡ ಬಂಡೆ ಪಿಂಟೋ ಬಂಡೆ ಎದುರು ಬೋದು ಬಂಡೆ ನನಗೆ ಒಬ್ಬರು ಮುರಡಿ ಪುರ ಆತನ ತಂಚ ಮತ್ತ ಸೀದಾ ಪೋಯಾನು ಡ್ರೈವರ್ ಸೀಟ್ ನಡೆ ಬಂಡೆ ರೋಬರ್ಟ್ ಗುಂಡೆ ಗುಂಡೆ. ಆ ಈ ವಿಮಾನ ಬೋತೀನಿ ಅತ್ತು ಉಂಡೈ ಗಾಡಿ ಬೋತೀನಿ. ಆನೆ ಬಸ್ ಬನ್ನಿ ತಿರ್ಗಾವು ಗಾಡಿ. ಹಾ ಗಾಡಿ ಗುಂಡೈ. ಗಾಡಿ ಗುಂಡೈ. ಗಾಡಿ ಗುಂಡೈನಾ? ಗಾಡಿ ఒక ಚೂರು ಗುಂಡೆ. ಹಾ ಹಾ. ಬೊಕ್ಕ ಅಡೆಗೆ ಕೂಡ ಉಂಡೈ ಅದೇ ಉಂಡೆ ಅದು ಕೂಡ ಇಂಚ ಸೀದಾ ತಿರ್ಗದು ಪೋಂಡು ಇದು ಮಾರುತಿ ಬರ ತಿನ್ಪುನ ಅಭ್ಯಾಸ ಅನ್ನೋದು ಇದು ವಿಮಾನ ಉದಾದ ಅಂತಾರೆ ಮಾರುತಿ ಮಾತ ತಿಂದು ಬಿಸಿಲು ಬಾಟ್ಲಿಗೆ ಹೋಗಿ ತಿಂದು ಅಲ್ಲ ಬೊಕ್ಕ ತಿನ್ನಂತ ಗುಲ್ಲೇರ ಅಭ್ಯಾಸ ತೇ ಅಂಚೆ ಮಾತ ಪಂಡ ಐದು ಬೊಕ್ಕಾನು ನೆಕ್ ಮಾತ ಪೋಪುಚಿ ಇನಿ ಸೂರ್ಯಕುಮಾರ್ ಸುಕುಮಾರ್ ಒಂಜೋಡ ಪನ್ಲೆ ಇಂಕ್ ಪಾತೆರ್ರೆ ಒಂಜಿ ಮೂಡು ಬರ್ಪುಜಿ ಅಂಚ ಕೈ ಪತ್ತಂಡ ಬೇತೇನೆ ಆಪುಂಡು ಮಾತ ನನ ಇನಿ ಸೂರ್ಯಕುಮಾರ್ ಸುಕುಮಾರ್ ಸೈತೇ ಹೋಯ್ ನನ್ನ ಇದು ಪಾತೆರ್ಲಿ ಕೊಡಲ್ಲ ಬಾಸ ನಾನು ಏನ್ ಬನ್ನಡ ಏನ ಅಂಚು ಆತ್ಲಾರು ಬೇರೆಗೆ ಈರ್ ಬರೋ ಚೀರ ಅಲ್ಪನೆ ಉಂತುಲೆ ಇರ್ನ ಕೈ ಪತ್ತುಜಿ ಆವಡು ಸೂರ್ಯಕುಮಾರ್ ಸುಕುಮಾರರು ನಮ್ಮನ್ನು ಮುರಿದು ಪಿರ ಬರಂದಿನಂಚಿನ ಊರಿಗೆ ಪೋಯಿರು ಹೆಚ್ಚು ಸೌಮಾರ ಇಂತ ಪದ್ದು ಪುಡಿ ಪುಳ ಬಾರೆ ಅವರಡಿ ಎಂಜ ಪಲ್ಲು ಕುದಿಗೆ ಮುಲ್ತಿಲಕ ಮಾರೆ ಸೈತ್ ಬೇರೆ ಸೈತಿನ ಅಡ್ಡಾಂಡೆ ಇನಿ ನಮ್ಮನ್ನು ಬುಡ್ದು ಮಾತು ಪೋಯಿರು ಪಾಪ ನಮ್ಮೊಟ್ಟಿಗೆ ಇಜ್ಜರ ನಮ್ಮೊಟ್ಟಿಗೆ ಇಜ್ಜರ್ ಪಂಡ್ರೆ ಅವು ನಮ್ಮ ಬುಲಿಪು ಹೆಚ್ಚ ಮಾರೆ ಅಲ್ಲ ಪಂಡದ ಪುಲಿಪುನ್ ಮಾರೆ ಅಂತ ಎನ್ನ ಭಾಷಣ ಕಟ್ಟ ಬುಲಿಪುರಜ್ಜಿ ನಮ್ಮೊಟ್ಟಿಗೆ ಇಜ್ಜರ್ ಪಂಡದ ನಾವು ಅವು ನಮ್ಮ ದೌರ್ಭಾಗ್ಯ ಅಂದ ಬುಲ್ಪೆರಜ್ಜಿ ದಬಾಟು ಟೊಮೆಟೊ ಟೊಮೆಟೊ ಅರ್ನ ಬೊಡಿಜಿ ನಮ್ಮೊಟ್ಟಿಗೆ ಗುಲ್ಲೇರು ಅವು ನಮ್ಮ ಭಾಗ್ಯ ಸೈಪುನ ಮಣ ಕುಸಾಲೆ ಸೈಪುನ ಮಣ ಕುಸಾಲೆ ತಕ ತೀರ್ನ ಈ ಸೈಲ ಯಾದೆ ಸೈಡ್ ಬನ್ನಿ ಸೈಲ ಪೋ ತಕ ತೀರ್ನ ಈ ಸೈಲ ತೀರಿ ಬಕ್ಕ ಸೈತಿಲ್ಲ ಕಣು ಮನಸ್ಸು ಮಲ್ತನ ಎಲ್ಲ ಎಲ್ಲ ಸೈಪರ ಮನಸ್ಸು ಮಲ್ತನ ಎಲ್ಲ ದೇವಿಯರ್ ಕಣ್ಣು ಬುಲ್ಲೇರಂದ್ರೆ ಸುನಾಮಿ ಬತ್ತಂದ್ರ ಮಾತಾರ ಸೈಪ್ಯಾರು ಅಂಚ ಒಂದು ಮಾತ್ರ ಗೊತ್ತಾಣತ ಹಾ ಐಕ್ ಇಂಜ ಮಾಡದಾಡ ಇನಿ ನಮ್ಮ ಏರ್ನಲ್ಲ ಗ್ಯಾರಂಟಿ ಅತ್ತು ಏರ್ನ ಗ್ಯಾರಂಟಿ ಅತ್ತು ಗೊತ್ತಾಣತ ಹಾ ಅಂಚಾದು ಇನಿ ಆಯ ಪೋಯಿ ಎಲ್ಲ ಈ ಪೋಪ ಯಾನೆ ಜಿಂಬೇರು ಹಾ ಹಾ ಇಂಬೇ ಪೋಪಿ ಐತೆಲ್ಲ ಈ ಪೋಪ ಇಜ್ಜಿ ಇರು ಹಾ ಇಜ್ಜಿ ಎಂಕ್ ಮಸ್ತ್ ಪ್ರೋಗ್ರಾಮ್ ಪೂರ ಬುಕ್ ಆತನು ಎಂಕ್ ಚೌತಿಗೆ ಪೂರ ಬುಕ್ ಆತನು ಅಂಚ ಪೋಯಾರ ಆಪುಜಿ ಎಂಕ್ ತೀಪುರ ಇಂಗ್ಲಿಗೆಲ್ಲ ಬುಕ್ ಆತು ಹಾ ಒಬ್ಬನ ಇರ್ಬೋಲೆ ಹಾ ಸರಿ ಪ್ರಾಯ ಇಲ್ಲ ಎಂಚಿನ ಪ್ರಾಯ ಎಲ್ಲಿಯ ಎಂಕಲ ಮಾತ ಅವಡು ಇನ್ನು ನಮ್ಮೊಟ್ಟಿಗೆ ಆರಿಜ್ಜೇರು ಅರ್ನ ಆತ್ಮಗೂ ಮುಕ್ತ ತಿಕ್ಕಾಡು ಮುಕ್ತ ಎಕಡ ಶಾಂತಿ ಇತ್ತೆ ಮುಕ್ತ ಆ ಜನಕ್ಕೆ ಜಾಲಿ ಅಲ್ಪಾತ ಅವು ಎಂಜಿನ ಪನ್ಪೇರೇಕು ಏ ಕೊಂಚ ಮುಕ್ತಿ ಅರ್ನ ಆತ್ಮಗೂ ಮುಕ್ತಿ ತಿಕ್ಕಾಡು ನನ್ನ ದುಂಬುಗೂ ಅವು ಉನ್ನತೆ ಮನ್ಪುಣತೆ ಓ ಅಶ್ರುತ್ರ ಸೈಪರ್ ಮಾರೆ ಅಶ್ರುತ್ರ ಪಾತ್ ಅಶ್ರುತರ್ಪಣ ಅವು ಏನು ನನ್ನ ದುಂಬುಗು ಎಂಕುಲು ಇರುಬೇರು ಪಾತಿರ್ದಾಂಡು ನನ್ನ ದುಂಬುಗು ಅರ್ನ ಮಡದಿ ಐನಂಚಿನ ಬಡದಿ ಯಾರು ಬಡದಿಯಾರು ದಯಮಲ್ತದ್ದು ರಡ್ಡು ಬಾರ್ ದಯಮಂತದು ಅವಂತಿ ಕಡ್ದು ರಡ್ಡು ಪಾತೆರ ಪಾತೆರೊಡೊಂದು ಯಾನು ಕೇನು ಉಲ್ಲೆ ನಿಂತಿದೆ ಪೊಂಜು ತಿರುಪತಿ ಬಿದ್ದಾರ ನಾವು ಪಾತ್ರ ಇನಿ ಎನ್ನ ಕಂಡನಿ ಆಯ್ನಾರು ಸುಕುಮಾರರು ಸುಕ್ಕು ಸು ನಾನೈತೆ ಯಾರು ಮುಗಿದು ಆರ್ ತೀರ್ದೇರು ಆರ್ ತೀರ್ದಿನವು ಎಂಕ್ ಮಸ್ತ್ ಮಸ್ತ್ ಬೇಜಾರುಂಡು ಲೆಲೆಲೆಲೆಲ. ಎಂಚಿನ ಬೇಜಾರಿ ಆದ ಬೇಜಾರು ಪೊಂಜು ಇಂಜಿನ ಇಂಜಿನಕ್ಕೆ ಬೈದೀನಿ ಪೊಂಜು ಅವಂತಿಕ ಚೂರು ಈಚೆ ಬ ನಂಗೆ ಕಾಣುದಿಲ್ಲ ಪಂತೆ ಅವರ ಚೀ ಆರ್ ತೀರ್ದಿನವು ಎಂಕ್ ಮಸ್ತ್ ಬೇಜಾರುಂಡು ಆರಿನ ಎನ ಬುಡ್ದು ಪೋತಿರು ನಮ್ಮ ದುಂಬುದ ಕಾಲದ ದಿಕ್ಕುಲು ಎರಡ್ಲೆ ಎಂಕುಲ ಹನಿಮೂನ್ ತೂತಾರ ಲೈಚರ್ ಲೇ ಇದನ್ನ ತೂತು ಗ್ಯಾರಂಟಿ ಆಯ್ತಾ ಮರಲು ಜೋರುಂಡು ಈ ಜನ ಚತ್ತು ಎಂಕುಲ ಹನಿಮೂನ್ ಎಂಚ ಎತ್ತುನ್ ಗೊತ್ತುಂಡ ಬೈದು ಕರ್ಪೂರದ ಬೊಂಬೆ ಎನ್ನಾಲೆ ಆಯನ್ನ ಪಣ್ಣು ಮಾಯಕದ ಮೇ ಸೂಪರ್ ಎಡ್ಡ ಪಣತಿ. ಪಲ್ಲೆ ಓ ಓ ಸುಕು ಸುಕುಮಾರ್ ಸುಕ್ಕು ಸು ಪಲ್ಲೆ ಸು ಹನಿಮೂನ್ ಎಂಚ ಏಬೆ ಉಂಡಲೆ ನಾನು ಸುರು ಬರ್ಪಿನ ನಾನು ಬ್ಯಾಚಲ ಬೈದೆ ನಾನು ಅಂದಿ ಬೀಡ್ದ ಬ್ರೆಂಚ್ ಎಂಕ್ಲೆನ್ ಟಿರ್ಪು ಬದಲೆ ತೋಪೇರಿ ಹಾ ಮಸ್ತ್ ಪೊಂಜನಕ್ಲು ಒಟ್ಟಿಗೆ ಟ್ರಿಪ್ ಹೋಗುನ ಎಂಕ್ಲು. ಓ ಪಲ್ಲೆ ಸು ಪಲ್ಲೆ ನಮಕ್ ಯಾನೆ ಹೊರಗು ಪಲ್ಲೆ ಜೋಕುಲ್ ಬೋರ್ಡು. ಓ ಜೋಕುಲ್ ಬೋರ್ಡು ಒಂದು ಎಂಕೇತ್ಲಾವ್ ಈ ರೇತು ಬೋರ್ಡು ಪನ್ಪರ ಆತಿ ಅನ್ ಪೆದ್ದರ ರೆಡಿ ಉಲ್ಲೆ 10 15 ಇರುವ ದಾದ ಒಗ್ಗಿಯ ಅಂಚತ್ಯ ಅಂಚತ್ ನಮಕ್ ಕೊಂಚ ಪೊರ್ಲ ಕಂಟದ ರಡ್ಡು ನಿನ್ನಲೆ ಕಾಂತಿನ ಅಮರ್ they Amar ಜೋಕುಲ್ ಬರ್ಚಿ ಅವ ಇಂಚ ಮಂಡ ಮಂಡ ಕುಟ್ಟುದು ತಾಗಣ್ಣ ಮಾತ. ಇಂದು ಪಾತ್ರ ಬಾರಿ ಖುಷಿ ಆಪುಂಡು ನಿನ್ನ ನನ್ನ ಮನಸ್ಸಿಗೆ ಅದ್ಯ ಓ ಜತ್ ನಿನ್ನ ಮಸ್ತ್ ಮೋಕೆ ಅಲ್ಪ ಅಂದೆ ಅದು ಈ ಎಂಜಿನ ಬೇಡುತ್ತಿನಲ್ಲ ಕೀನಿ ಏನ್ ಕೊರತ ಅಂಚಿನ ತಾಜ್ ಮಹಲೇ ಕಟ್ಟದಿ ಸಹಜ ಅಂದು ನಿಕ್ಕ ಓಡ ದಾದ ಕಟ್ಟೋಡು ಬನ್ನು ದಾಲಜ್ಜಿ ಒಂಜಿ ಸಂಗಡ ಒಂಜಿ 2 ಲಕ್ಷ ಬೊಕ ಬ್ಯಾಂಕ್ ಒಂಜಿ 5 ಲಕ್ಷ ಸಾಲ ಉಂಡು ಐನ ಕಟ್ಟಲೆ ಯಾವ ಟೋಟಲ್ 7 ಲಕ್ಷ ಆಪುಂಡು. 2 ಲಕ್ಷ ಹೆಚ್ಚಬಾರ್ದು ತಾಜ್ ಮಹಲೇ ಕಟ್ಟದಲ್ಲಿ ಒಂದು ಹೆಂಗ್ ಕಟ್ಟುವರ? ಕಟ್ಟಗ ಕಟ್ಟಗ ಕಟ್ಟುವರ ಹಬ್ಬ ಹಬ್ಬದಕ್ಕೆ ಸು ಪಲ್ಲೆ ಈ ಬೇಜಾರಾಗದಾರಲ್ಲಿ ಇಜ್ಜಿಸು ಎನ್ನ ಜೀವಮಾನ ಏರೆಲ್ಲ ನಾವು ಅಂತಿ ಅಂದ ಲವ್ ಮಾಡ್ತಾನ ಯಾನ ಪತ್ನೆ ಏಟುಪ್ಪುನಾಗ ದಿನೇಶನ ಲವ್ ಮಂತಿತ್ತೆ. ಈ ರಿಜೆಕ್ಟ್ ಮಾಡ್ತೀನ ಇಜಿಜಿ ಆ ಏನನ್ ರಿಜೆಕ್ಟ್ ಮಂತೀನಿ ಅವು ಪತ್ನೆದ ಬೀತ ಸುರೇಶನ್ ಯಾನ್ ಲವ್ ಮಂತೆ ಅವೇ ಗೊತ್ತಾನ್ ಅಂಚ ಬ್ರೇಕಪ್ ಅದೇ ಬೇತೆಜ್ಜಿ ಬ್ರೇಕ್ ಬಕ್ಕ ಬೇತೆ ಒಂದು second P U C ಅಂಚ ಮತ್ತ ಕೆಲವು ಜೀವಮಾನಡು ಓಡಂಡಲ್ ತಿಕ್ಕೋಡು ನಿನ್ನದಿತ್ತೆ ದಿನ ಕಪ್ಪ. ಓ ನಾನು ನೀ ಸುಳ್ಳು ಬರ್ತೀಯ ದಾದೇವು ದಾದವನ್ನ ದಾದೆ ಮದಿಮೆದನಿ ನುಪ್ಪು ಬಲಸನ ಒಂಜಿ ಸೀನ್ ಉಂಡತ್ತ ಅಂದಪ್ಪ ಅವನಿ ಕ್ರಮತಾನಿ ಬಂಗಾರ ಒಂಜಿ ಕೊರಡೆ ಅಂದ ಇರ್ ಕಾಜಿ ಕೊಡ್ತಾರೆ. ಕಾಜಿಯನ್ನು ಬಂಗಾರದ ಫಾರ್ದಿನ ಅತ್ಯ ರೋಲ್ಡ್ ಗೋಲ್ಡ್ ಫಾರ್ದಿನ ಬ್ಯಾವರ್ಸಿ ಈ ಕೊಡ್ತಿನ ಬಂಗಾರದ ಎನ್ನದು ಏನದು ಫೈನಾನ್ಸ್ ಹಿಡಿದೀತೆ ಆ ಫೈನಾನ್ಸ್ ಆಗ್ಲೇ ನನ್ನ ಪೊಲೀಸ್ ಕಂಪ್ಲೇಂಟ್ ಕೊಡು ತುಂಬೇರ ಅಂದು ಮೂಜಿ ಕಾಸಾಯ ನಾಯಿ ಆ ನ್ಯಾನ ಅರೆಗೆ ಬೊರ್ಚನ್ನ ಮತ ನೆರ್ತೆ ಅವ್ಯನ್ನ ಜೀವನಡು ಮೊರಪ್ಪೆರ ಅವನ್ನಿನ ದುರ್ಘಟನೆ ಮೊರಪ್ಪೆರ ಇಂಜಿನ ಬಜಿಲ ಮರಪ್ಪೆರೆ ಆ ಮರಪ್ಪೆರ ಅವನ ದುರ್ಘಟನೆ ಅವು ಸೈಯಡು ಅವು ಸೈದಿ ಸೈದಿ ಅಂಚತ್ತು ಅವು ವಿಷಯ ಬುಡ್ಕ ಹಾ ಬುಡ್ಕ ವಿಷಯ ಬುಡ್ಕ ನಮ್ಮ ನನ್ನ ದುಂಪೊಯ್ ಹಾ ದುಂಪೊಯ್ ದುಂಪೊಯ್ ಜಿಂದಾನ ಸಾಗುಜಿ ಹಾ ಅಂದು ಅರಿತಾರೆ ಪಾಡ್ಗ ಅರಿತಾರೆ ಪಾಡ್ರಿ ಇಂಚಿನ ಅಗೇಲುಗ ಬೈದಿನ ಅರಿತಾರೆ ಪಾಡ್ನಿಂಜ ಪೂ ಪಾಡ್ಗ ಪೂ ಪಾಡ್ಗ ಪೂ ಪಾಡ್ಗ ಪೂ ಪಾಡ್ಲೆ ಪೂ ಪಾಡ್ಲೆ ಅಂತಲೇ ಪೂನಿಗೆಲ್ಲ ತಿಗಲೇ ಪಾಡ್ಲೆ ಸಾಂಚಲೆ ಕುಲೆ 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 ಏನಿಗ ಕುಲೆ ಓ ರಾಮ ದೇವರೇ ಜೋಡಪ್ಪನಾಗನೆ ಕೆರಿಯರ ತೂ ಪರತೆ ನಿಕುಲು ಯಾನ ಸಾಯಿಜಿ ನಿಕ್ಲನ್ ಕೆರಂದ ಯಾನ್ ಸಾಯಿ ಪೂಜೆ ಗೊತ್ತಾನತ ಆಂಡ ಮಾರ ಅಂದ ಮಾರೆ ಈ ಬದುಕಿನ ಎಂಚ ಮಾರೆ ಬದುಕಿನ ಎಂಚ ಪ್ಲೇನ್ ಕ್ರಾಶ್ ಆನಾಗನೆ ಆಯ್ತಾ ಎಮರ್ಜೆನ್ಸಿ ಕಂಡಿಡಿಯಲ್ ಆಗಿದೆ ಅಲ್ಲ ಗೊತ್ತಲ್ಲ ಅದಿರ ಬ್ಯಾಗ್ ಮಾತುಂಡು ಅತ್ತು ಮಾರೆ ಬೈಜಿನೇ ಮಲ್ಲ ಮಾರೆ ಬ್ಯಾಗ್ ಏನ್ ವರತ ಮಾರೆ ಅಲ್ಲ ಬ್ಯಾಗ್ ಬುಡ್ಲಿ ಬ್ಯಾಗ್ ಮತ್ತೆ ದಾಲ ಕನೈಜಿ ಆಡ ಬನ್ನಗ ಒಂಜಿ ಬಗೆ ಮಾತ್ರ ಪತಾ ಇದೆ ದಾದಿ D S P plane ಬರ್ಮಾಡ್ದು ಬೋದು D S P plane ಗಾನೆ ಇದ್ದೀನಿ ಮಲ್ಲೇಜಿ ಖುಷಿ ಆಂಡ್ ಸತ್ಯ ಪನ್ನಡ ಬೇ ಸೂರ್ಯಕುಮಾರ್ ಸುಕುಮಾರ ಈ ಸತ್ಯ ಸೈತಿದ್ ಬದುಕಿನೇ ಯಾನು ಸೈತದ ಬದುಕಿದ್ದೀನಿ ನಿಕುಲು ಬದುಕೆರ ಬಾಡದು ಸೈತಿ ನಕುಲು ನು ಕೈ ಹೊಡಿತ್ತು ನು ಇರ್ಲ ಪುದರಿಂಗಿನ ಕಟ್ಟು ನಿನ್ನ ಪುದರಿ ಗೊತ್ತಲ್ಲ ಅವಂತಿಕ. ಅವಂತಿಕ. ವಾಲಿಬಾಲ್ ಪುರ ಆಂಡದ ಅಲ್ಪಾಡ್ ದೆಪ್ಪುಗ ಎನ್ನ ಪುದರ್ ಎಂಜಿನ ಕೇನ್ ಈಗೇ ನೋಡಿ ಅನತ್ಕೆ ಅವಂತಿಕ ಏರ್ನತಿಕ ಅವಂತಿಕ. ಅವುಲೆಲ್ಲ ಪಣ್ಪಳದೆ ಅವಾಗ ಕಕ್ಕೆಲ್ಲ ಕಕ್ಕೆ ಒಂದು ರಡ್ಡದ ಮೂಜಿ ನಾಲ್ ಸರ್ತಿ ಬೋಡು. ಹಾಂ ಹ್ಞೂ. ಈ ಮಿಡ್ಲಿ ಬರ್ತದೆ ಮಾತ್ರ. ಈ ಮೊಯರೆ ಊರುಲೇರ ಅವಲ ಎಂಕಲ್ ಕುಲ್ದುಪ್ಪ ಸೇರ್ ದಿನ ಬಿನ್ನೇರೆ. ಹಾ ಕಟ್ ಫಸ್ಟ್ಗೆ ಅಲ್ಲ ಪುದರ್ಕೆ ನೋಡಿ. ಫಸ್ಟ್ಗೆ ಪುದರ್ಕೆ ನೋಡಿ ಅವು ಆ ನೆಟ್ ಟೆಂಪೋಡು ಪಿಚ್ಚು ಕಟ್ಟಾವು. ಸರಿ ವಾಲಿಬಾಲ್ ಇರ್ತದೆ ಪಡ ಫಸ್ಟ್ ಪಂಡ. ನಮ್ಮ ಮೇ ಇತ್ತೆ ಪಾತ್ರ ಕುಳ್ಳುಗವ. ಹಾ ಬಡ್ಚಿ ಕುಳ್ಳು ಕೊಡ್ಚಿ. ಹಾ ನಿಕ್ಕು ಕುಲ್ಲುದಲ್ಲ ಕುಲ್ಲುದಲ್ಲ. ಹ್ಞೂ ಅದು ಸೂರ್ಯಕುಮಾರ್ ಸುಕುಮಾರ್ ಅದು ಉಂಟು ಉಂಟು ಓಡ್ ಓಡೆ. ಇನ್ನು ಯಾರು ನಮ್ಮ ಮುಲ್ಪಡದ ಶುರು ಮಾಡ್ಬು ಇಂಚು ಬಲ್ಲೆ. ಕ್ಲೈಮ್ಯಾಕ್ಸ್ ಫ್ಲಾಶ್ ಬ್ಯಾಕ್ ರೇಂಜ್ ಗೊತ್ತುಂಡ ಆ ಪನ್ಪಿನಿ ಈ ಬಲಸನಾಗ ನುಪ್ಪು ಬಲಸನಾಗ ಕಾಜಿ ಪಾಡ್ದೇತ ಅವು ರೋಲ್ಡ್ ಗೋಲ್ಡ್ ಅಂತ ಪನ್ಪಿ ನಿತಿನ್ ಬ್ಯಾವರ್ಸಿ ಬ್ಯಾವರ್ಸಿ ನಾವು ಫೈನಾನ್ಸ್ ದಾಖಲೆ ಕೊಡ್ತೆ ಅಂತ ಏನನ್ನು ಉಲಾಯ್ ಪಾಡುವೇರ. ಬ್ಯಾಗ್ ಮಾತುಂಡು. ಕಾನ್ಫಿಡೆನ್ಸ್ ಇಜ್ಜಲ್ಲ ಉಂಡು ಇಂಚ ಅಂದ ಅಲ್ಪತ್ ನಿಕ್ಲೇನ ಕೇರಂದೆ ಯಾನ್ ಸೈಪೇನಾ ಅವು ಈ ಬತ್ತ ತೂರ್ದು ಪೂನಿಕಲ ತಿಗಲೆ ಮಾಡ್ಲಿ. ಓ ರಾಮ ದೇವೇರೆ ನೇನ್ ತೂಪಾಯಿ. ಮಕ್ಕರೇ.